ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಎಂಚ ಉಲ್ಲರ್ ನಿಗಲ್ ಮಾತ? ಸೌಖ್ಯತೆ? ಯಾನಂತೂ ಸೂಪರ್ ಆದ್ ಉಲ್ಲೆ. ಇನಿ ಓಡೆ ಪೋಂದುಲ್ಲೆ ಪನ್ನಗ ನಮ್ಮ ಇರುವೈಲ್ಗ್ ಪೋಂದುಲ್ಲೆ. ಅವ್ಲು ಬಯಕೆದ ಒಂಜಿ ಐತ ಇತ್ತುನ ಅಂಚ ಇನಿ ಯಾನ್ ಒರ್ತಿಯೇ ಪೋಂದಿಜ್ಜಿ. ರಡ್ಡ್ ನಾನ್ ಬ್ರೈಡ್ ಇತ್ತುಂಡು. ಅಂಚ ಲಾಸ್ಟ್ ಟೈಮ್ ಯಾನ್ ಒಂಜಿ ಕಾರ್ಲ ಪೋನಗ ದೀಕ್ಷಾ ಪನ್ಪುನರೆನ್ ಲೆತ್ತೊಂದು ಪೋದಿತ್ತೆದ. ಅಂಚ ಅರೆನ್ ಲೆತ್ತೊಂದು ಪೋಡು ಪಂದ ಉಲ್ಲೆ. ಆರ್ ಬೆದ್ರ ಬಸ್ ಸ್ಟ್ಯಾಂಡ್ ಉಲ್ಲೆ ಪಂಡೆರ್. ಒಂಜಿ 7:05 ಅನಗ ರೀಚ್ ಆಯೆರ ಪಂತಾಯ್ತು. 7 ಗಂಟೆ ಆಂಡ್. ಮುಲ್ತುರ್ದು ಬೆದ್ರಗ್ ಎಂಕ್ ಜಸ್ಟ್ 5 ಮಿನಿಟ್ಸ್ ಆತೆ. 5 ಮಿನಿಟ್ಸ್ಲ ಇಜ್ಜಿ, 4 ಮಿನಿಟ್ಸ್. ಅಂಚ ಅರೆನ್ ಲೆತ್ತೊಂದು ಸೀದಾ ಯಾನ್ ನಿಕ್ಲೆಗ್ ಇರುವೈಲ್ಡ್ ತಿಕ್ಕುವೆ ಅವಂದ ಪೋಯ್ ಬಲೆ. ಫೈನಲಿ ರೀಚ್ ಆಯ ಇಲ್ಲಗ ಅಂದೆ ಇತ್ತೊಂದು ಉಲ್ಲೇರ್. ಮಹಾಗಣಪತಿ ಅಂಚಿನ ಗ್ರಾಮದೇವರನ್ನು ಅಂಚನೆ ಗ್ರಾಮದೇವರನ್ನು ಅಂಚನೆ ಜಾಗದ ದೇವದೇವರನ್ನು ಅಂಚನೆ ಅಂಚನೆ ಕುಟುಂಬದ ದೇವತೆಗಳನ್ನು ಅಂಚನೆ ಶ್ರೀಮಂತ ಕಾರ್ಯಕ್ರಮ ಎಡ್ಡೆ ರೀತಿಯಲ್ಲಿ ಕಲಸನ ಆವಾಗ ಆತನ ಜತ್ತು ಗಳಿಗೆ ಆವಡ್ ಆತನ ಕೊಕ್ಕುಣ ಗಳಿಗೆ ಆವಡ್ ವಿಷಯತ್ತಿನ ಕಡಪ ಬಂದು ಅಮೋತ್ಸವ ಕೂಡಾದ ಕೂಡ. ಕೋರಿ ಪೋಡಿಗೆ. ಅಗ್ಗಿಯೊಂದುಂಡು. ಗಟ್ಟಿ ಬರ್ತದೆ. ಬಿಡು ಬಿಡು. ಅಲ್ಲ, ಮಂಡೆ. ಹೌದು, ಎಪ್ಪಲಿ ಇದು ಪಜೆ. ಚಡ್ಡಿ. ಎಲ್ಲ ತಿಂತೀನಿ ಆಯ್ತಾ? ನಡುವು ತಂದಿದೆ, ಹೂವು ಹತ್ತುಳ್ಳದು. ಕಟ್ಟದಿನ ನೆರವೇರು. ಕಟ್ಟದಿಜ್ಜಿ. ಮಸೆ ಒಂದು. ಇಜ್ಜಿ. ಅವು ಈ ಬೊಕ್ಕ ಲಾಸ್ಟ್ ಇದೆ. ಹೆಂಗ್ ಕೊಡ್ತೀನಿ ಪಿರ ಫೋಟೋ ಫೋಟೋ ಕೊರ್ ಫೋಟೋ ಕೊರ್. ಆಮೇಲೆ ತೊಂದ್ರೆ ಇದು. ಅಲ್ಲ. ಮಿತ್ತರಿಗೆ ತೊಂದರೆ. ಹಾ. ಅಲ್ಲಿ ಇಲ್ಲ ಅಲ್ಲ. ಮಿತ್ತರಿಗೆ ತೊಂದರೆ, ಮರ ಮಿತ್ತರಿಗೆ. ಹಾಂ, ಓಕೆ. ಹಾಂ, ಕೈ. ಒಂದು ಬಯಕೆದ ಬಂಗಾರ. ಇಲ್ಲದ. ಇಲ್ಲದ. ಅಮ್ಮನ. ಅಂದೆ ಒಂದು ಕೆಬಿತ. ಕೆಬಿತ ಅಪ್ಪೆಲ್ಲ. ಇಲ್ಲದ ಅಪ್ಪೆಲ್ಲ ನೂರಟ್ಲ ಮುತ್ತಾನ. ಅಂದೆ ಸೆಟ್ ಒಂದು ಸಾರಿ ಸಾರಿ ಶೋಕುಂಡು. ಪ್ಯಾರೆಂಟ್. ಹಾ, ಇತ್ತೆ ಬೆಳ್ತಂಗಡಿ ಬಾರ. ಬಂಡ ಇಲ್ಲಾಗ ಮತ್ತೆ ಇಂಚ ಒಂದು ಫಂಕ್ಷನ್. ಇಲ್ಲ ಇಲ್ಲ. ಏನು? ಫೈನಲ್ ಲುಕ್ ಇಂಚ ಬೈದಂಡ. ಟೈಮ್ ಸಿಕ್ಕಿದೆ. ಅತ್ತತ್ತು ಮಹಾವೀರ ಕಾಲೇಜ್. ఒక ಸೇಮ್ ಬ್ಯಾಚ್. ಅಂದೆ ಹೇರ್ ಸ್ಟೈಲ್ ಮಾಡ್ತಾ ಅಡ್ಜಸ್ಟ್ ತಿದ್ದಿಲ್ಲ. ಓಕೆ, ಅವ್ರನ್ನ ಹೇರ್ ಸ್ಟೈಲ್ ಉಂಟು, ಸಿಂಪಲ್ ಅದು ಮಂತಿಲ್ಲ. ಸಾಕು. Okay, done. Thank you, bye bye. ಬಲಸದ ಅಣ್ಣ. ಬಾಯ್. ಓಕೆ, ಮುಲ್ಪ ಇರುವ ಇಲ್ಲ. ನಾನು ಎಂಕುಲು ಮುಲ್ತೊರ್ದು ಪಿದಾಡ್ ಉಂಡಲ್ಲ ಇತ್ತೆ ಎಂಕ್ಲೆ ಪಾರೆ ಉಂಡು ಬೆಳ್ತಂಗಡಿಗೆ. ಮೆಹಂದಿದ ಮೆಹಂದಿದತ್ತ ಹಳದಿ ಶಾಸ್ತ್ರದ I ತಯಾರಿತ್ತನ್. ಓಕೆ, ನಿಕ್ಲೆಗೆ ಏನಾನ ಅವಳು ತಿಕ್ಕುವೆ. ಲೇಟ್ ಅಂಚು ಬೆಳ್ತಂಗಡಿ ಅಂಚಿ ಪೋಂದಿತ್ತೆ. ಅಂಚ ಮೂಲು ಪಡ್ಯಾರ ಬೆಟ್ಟದ ಕ್ಷೇತ್ರ ಎಲ್ಲ ಅಂಚೆ ಜಾತ್ರೆ 17ಕ್ಕೆ ಶುರು ಅಂದು. ಅಂಚ ಮುಲ್ಪ ಕೈ ಮುಗ್ಗಿದ ಎಂಕುಲು ರಿಟರ್ನ್ ಪೋಂದಿಲ್ಲ. ಅಂಚಿ ಬೆಳ್ತಂಗಡಿ ಅಂಚಿ ಯಾನ್ ನಂಬುನ ದೈವ ಉಂಡು. ಇವನ್ ಯಾರ ಬತ್ತಿತ್ತ ಇಂಚಿ ಇತ್ತ ಕೂಡ ಬೈದ ಗಡಾಯಿಕಲ್ಲ ಏತು ಜೂಮ್ ಇಂಚ. ಗಡಾಯಿಕಲ್ಲ? ಗಡಾಯಿಕಲ್ಲ ಒಂದು ಗಡಾಯಿಕಲ್ಲು ಕೂಡ ಬತ್ತ. ಸೂಪರ್ ಉಂಡು. ಬ್ರೈಡ್ನ ಇಲ್ಲಾಗ ರೀಚ್ ಆಯ. ಮತ್ತೆ ಸಾರಿ ಕೊಡ್ತೇನೆ ಶೂ ಕೊಡುತ್ತೆ. ಫೋಲ್ಡ್ ಮಲ್ಪರೆ ಎಂಕ್ಲು ಕ್ಲಿಪ್ ಉಂಡು, ಇನ್ನೊಂದು ಪೂರ ಉಂಡು. ಇಂಚ ಉಳ್ಳೇದು ಬೇರೆ ನಿತ್ತ ಫುಲ್ ಚೇಂಜ್ ಉಂಟು. ಆಯ್ತು ತುಲೆ. ಮೇಕಪ್ ಎಂಚ? ನಾನು ಇಲ್ಲಿದ್ದೆ, ನಂಗೆ ಎಂತ ಆಗ್ತದೆ? ನೆಕ್ಲೇಸ್ ಆತನೆ ಬೇತೆ ಪಾಠ. ಅವು ಕಟ್ ಮಾಡಿದ್ರೆ ಕೊಡ ಪಂಡ ತಡೆಗೆ ಅಂತ ಒಡೆಗೆ. ಅವನ ಅಡಿಗೆ ಕಾಂತಲ್ಲ ಗೊತ್ತಾಗ್ತದೆ. ಒಂದು ಮಗನೇ ಇಲ್ಲಿ ಅತ್ತೆ ನೋಡಿ. ಫೈನಲ್ ಲುಕ್ ತುಲೆ ಕುಡೋರ ಟರ್ನ್. ಎಸ್. ಅತ್ತೆಗೆ, ಮಾವನಿಗೆ, ಎಲ್ಲ ಕಿರಿಯವರಿಗೆ. ಶ್ರೀ ಮಹಾಗಣಪತಿ, ಶ್ರೀ ಸಮಸ್ತ ಶ್ರೀ ಮಂಜುನಾಥ ದೇವರು, ಶ್ರೀ ದುರ್ಗಾಪುರ ಬ್ರಹ್ಮನ, ನಿಮ್ಮ ದೈವ ದೇವರು, ನಿಮ್ಮ ಅಜ್ಜಿ ಅಜ್ಜ ಇರೋ ಎಲ್ಲರೂ ನೆನಪು ಮಾಡಿಕೊಂಡು ಇಂದಿನ ಒಂದು ದಿನಲ್ಲಿ ನಿಮ್ಮ ಇವಳ ಹೆಸರು ಎಂತ? ಪ್ರತಿಭಾ ಎಂಬವಳಿಗೆ ನಾಳೆ ಒಂದು ಮದುವೆ ಒಂದು ಕಾರ್ಯಕ್ರಮ ಉಂಟು. ಆ ಪ್ರಕಾರವಾಗಿ ನಾಳೆ ಮಾಡುವಂಥ ಮದುವೆ ಕಾರ್ಯಕ್ರಮ, ಈಗಿನ ದಿಬ್ಬಣ ಹೇಳ್ಕೊಂಥ ಕಾರ್ಯಕ್ರಮ, ಯಾವುದೇ ರೀತಿಯ ಒಂದು ತೊಂದರೆ ತಪ್ಪುಗಳಾಗಿ ಚಂದ್ರ ಸುಸೂತ್ರವಾಗಿ ಚಂದ್ರ ನಡೆಸ್ಕೊಡಬೇಕು. ಆ ದೇವರಲ್ಲಿ ಗುರು ಹಿರಿಯರು ಎಲ್ಲರಲ್ಲೂ ಪ್ರಾರ್ಥನೆ. ಸಣ್ಣ ತುಂಡು. ಗಟ್ಟಿ ಗಟ್ಟಿ ಒಂಚೂರು ಹೂ ಹಾಕಿ ಅಕ್ಕ. ನೂಲು ಕಟ್ಟುದಲ್ಲ? ಕಟ್ತೀರಾ ಸೊಂಟಕ್ಕೆ ನೂಲು? ಉಂಟುಂಟು, ರೆಡಿ. ಇಲ್ಲದ, ಇದು ಹೆಂಗ್ ಕಟ್ಟುದು? ಹೀಗೆಲ್ಲ. ಕಾಯಿ ಕಟ್ಟಿದ್ರ ಫಸ್ಟ್? ಕಟ್ಟಿದ್ದು ಕಟ್ಟಿ ಅಲ್ಲ, ಇದನ್ನು ಹಿಂಗೆ ಕಟ್ಟು. ಬ್ಯಾಗ್, ಮೂರು ಬ್ಯಾಗ್. ಅದ್ರ ಡಿಕ್ಕಿಯಲ್ಲಿ ಉಂಟಾಯ್ತಾ? ಇಲ್ಲೊಂದು ಬ್ಯಾಗ್ ಇದ್ದು ಹೋಯ್ತಾ? ಇದು ಟೈಟ್ ಮಾಡಿ. ರೂಮಲ್ಲಿ ಉಂಟು. ಫೈನಲಿ ಮೇಕಪ್ ಪೂರ ಆಂಡ್. ಎಂಕುಲು ಮಸ್ತ್ ಟಯರ್ಡ್ ಆತ. ರಡ್ಡು ಜನ ದೀಕ್ಷನಕುಲು ಆರ್ಲ ದೀಕ್ಷನೆ. ಮೇಕಪ್ ಎಂಚ ಆಂಡ್ ಪಂಡೆದ ಕಮೆಂಟ್ ಮಂತದ ಪಲ್ಲೆ. ರಡ್ಡುಲ ಕಾಂಡೆದ ಬಾಯ್ಕಿದ ಬೊಕ್ಕ ಇತ್ತದ. ಆ್ಯಕ್ಚುಲ್ ಅದೊಂದು ದಿಬ್ಬನದ ಲುಕ್ಕು. ಒಂದು ಮೊಕಲ ಶಾಸ್ತ್ರ ಸ್ಪೆಷಲ್ ಆಗಿರೋದತ್ರ ಇಲ್ಲ ಜಪ್ಪುನಾಗ ಮದ್ಮಲ್ಲೆ ಇತ್ತ ಅದೇ ಪಾರೆಗೆ ಮುಹೂರ್ತ ಲುಕ್ ಎಲ್ಲ ಕೂಡ ಉಂಡು. ಅಂಚ ಅಲ್ಲಕುಲು ಹಾಲ್ಗೆ ಪೋದಾಂಡ್. ಎಂಕುಲು ಸೀದಾ ಪರಿಕ್ರಮ್ ಲಾಡ್ಜಿಂಗ್ ಬತ್ತ. ಲಾಡ್ಜಿಗೆ ಲಾಡ್ಜಿಂಗ್ ಲಾಡ್ಜಿಗೆ ಬತ್ತ. ಬೆಳ್ತಂಗಡಿದ ಸಿಟಿ ಟೈಪ್ ಒಂದು. ಪರ್ ಡೇಗೆ 750 ರುಪೀಸಿಗೆ. ಮಸ್ತ್ ಖುಷಿ ಆಂಡ್. ಇತ್ತೆ ಎಂಕ್ಲೆಗ್ ಪಿದಯಿ ಪೋಡು ತಿರ್ಗೇರೆ ಉಂಡು. ಬೆಳ್ತಂಗಡಿ ತಿರ್ಗದ ಮುರಣಿ ಬತ್ತಿನಕುಲು. ಅಂಚ ಇನಿ ದೀಕ್ಷಾನೊಟ್ಟುಗು ತಿರ್ಗುಡಿತ್ತೆ ಬೆದ್ರಾಗ. ಬೊಕ ಉನ್ನಸ್ಲ ಮನ್ಪರೆ ಬಾರೆಂಡು ಪಿದಯಿ. ಅಂಚ ನಿಕ್ಲೆಗಿನಿ ರಡ್ಡ್ ಮೇಕ್ ಓವರ್ಲ ಎಂಚ ಆತಂಡು ಪಂಡದು ಕಮೆಂಟ್ ಮಂತ್ ಪಲ್ಲೆ. ಇಷ್ಟ ಆದಿತ್ತು ನನ್ನ ಲೈಕ್ ಮನ್ಪಲೆ. ಓಕೆ, ನಿಕ್ಲೆಗ್ ನಾನು ಇಲ್ಲೇ ಕಾಂಡದ ವೀಡಿಯೋಡು ತಿಕ್ಕುವೆ. ಅದನ್ನಟ ನಿಕ್ಲೆಗ್ ಮಾತೆರೆಗ್ಲ ಟಾಟಾ, ಬಾಯ್, ಟೇಕ್ ಕೇರ್. ದೀಕ್ಷಾ, ಬಾಯ್ ಬಾಯ್.